ನಮ್ಮ ಕುಡ್ಲ ಸ್ಟೈಲ್ಡ್ ಟೈಸನ್ ಕೋರಿದ ಸುಕ್ಕ ಎಂಚ ಮಲ್ಪುನು ಬಂಡದ ಇನ್ನಿತ ವಿಡಿಯೋಡು ನಮ್ಮ ತೂವೊಂದು ಬರ್ಗ. ನಮಸ್ಕಾರ ಮಾತ್ರಿಗಳ ನಮ್ಮ ಲೈಫ್ ಆಫ್ ಟುಡೋಸ್ ಚಾನಲ್ಗೆ ಮಾತ್ರಿಗಳ ಸ್ವಾಗತ. ಲಾಸ್ಟ್ ಟೈಮ್ ನಾನೊಂಜಿ ವಿಡಿಯೋ ಅಪ್ಲೋಡ್ ಮಲ್ತದಿತ್ತೆ ಅವಿಟ್ಟು ಟೈಸನ್ ಕೋರಿದ ಸುಕ್ಕನ್ ಎನ್ನ ಟ್ವೀನ್ ಸಿಸ್ಟರ್ ನಕ್ಲಿಲ್ಲಾಡು ಮಲ್ತದಿತ್ತ. ಬಟ್ ಅವಿಟಿ ಅಂತ ಅದು ಗೊತ್ತುಂಡು ಕ್ಲಿಯರ್ ಆದಿ ಅನ್ನಿಕ್ಲಿಗೆ ವಿಡಿಯೋಸ್ ಮಾತ ಮಲ್ತದಿತ್ತಿಜಿ ಅಂಚ ಮಸ್ತ್ ಕಮೆಂಟ್ಸ್ ಬತ್ತದಿತ್ತುಂಡು. ಒರ ನಿಖಿಲ್ ಮಲ್ಪುನ ರೆಸಿಪಿನ ಶೇರ್ ಮಲ್ಪುಲೆ ಪಂಡದು. ಈವನ್ ಇನ್ಸ್ಟಾಗ್ರಾಮ್ ಉಡ್ಲ ಮಸ್ತ್ ಮೆಸೇಜಸ್ ಬತ್ತದಿತ್ತುಂಡು, ಕಮೆಂಟ್ಸ್ ಬತ್ತದಿತ್ತುಂಡು. ನಿಖಿಲ್ ಮಲ್ಪುನಂಚಿನ ಟೈಸನ್ ಕೋರಿದ ಸುಕ್ಕನ್ನು ನಮ್ಮ ಎದುರು ಶೇರ್ ಮಲ್ಪುಲೆ ಪಂಡದು. ಅಂಡ ಎಂಕ್ ಟೈಮ್ ತಿಕ್ಕದಿತ್ತಿಜಿ ಅಂಚಾದ ಇನಿ ಆ ಟೈಮ್ ಕೂಡ್ದು ಹೋಯ್ತು ಪನಲ್ಲಿ ಇನಿ ಉಂಡತೆ ನಿಖಿಲ್ನ ಎದುರು ಟೈಸನ್ ಕೋರಿದ ಸುಕ್ಕನ್ ಅವಳ ನಮ್ಮ ಕುಡ್ಲ ಸ್ಟೈಲ್ಡ್ ಸಿಂಪಲ್ ಆದ ಮಸ್ತ್ ಈಸಿ ಆದ ಎಂಚ ಪನ್ಪುನೇನು ಈ ವ್ಲಾಗ್ ನಮ್ಮ ತೂಕ. ಸೊ ಕಡೆ ಮುಟ್ಟ ಈ ವಿಡಿಯೋ ತೂಲೆ ನಿಕ್ಲೆಗ್ ಈ ರೆಸಿಪಿ ಇಷ್ಟ ಅಂಡ ನಿಕ್ಲ ಟ್ರೈ ಮನ್ಪುಲೆ ಎಂಚಾತನ್ ಪಡೆದು ಪಲ್ಲೆ ನಮ್ಮ ಕುಡ್ಲಾಡ್ ಉಂಡತೆ. ಟೈಸನ್ ಕೋರಿದ ಸುಕ್ಕ ಮಾತಿರ್ನಿಲ್ಲಡ್ಲ ಫೇಮಸ್ ಐತಾರ ಆಂಡ್ ಪಂಡ ಟೈಸನ್ ಕೋರಿದ ಸುಕ್ಕ ಇಪ್ಪುಂಡೆ ಅಂಡ ಕೆಲವೇರು ಡಿಫ್ರೆಂಟ್ ಆದ ಮಲ್ಪೇರು ಅಂಚನೆ ನಮ್ಮ ಇಲ್ಲಡ್ ಸಿಂಪಲ್ ಆದ ಟೇಸ್ಟಿ ಆದ ಎಂಚ ಮಲ್ಪ ಎಂಕಲ್ ಪನ್ಪುನೇನು ಈ ವ್ಲಾಗ್ ಅಂತ ತೆರಿಪದು ಕೊರಪ. ಸೊ ವಿಡಿಯೋನ ಏರ್ಲ ಸ್ಕಿಪ್ ಮಲ್ಪೋಚಿ ಕಡೆ ಮುಟ್ಟ ತುಲೆ ಪನೊಂದು ಇನ್ನಿತ ವ್ಲಾಗ್ಗೆ ನಮ್ಮ ವೆಲ್ಕಮ್ ಮಲ್ತೊಂದಿಲ್ಲ ನಿಕ್ಲೇನು ವೆಲ್ಕಮ್. ನಮ್ಮ ಬೇತೆ ಕುಕ್ಕಿಂಗ್ ಆಯಿಲ್ ಮಾತ ಯೂಸ್ ಮಲ್ತೊಂದಿಪ್ಪ ಆಂಡ ಯಾನಿ ಯೂಸ್ ಮಲ್ಪುನಿ ಡಿಸಾನೋದಕ್ಕೆಲ್ಲ ಆಲಿವ್ ಆಯಿಲ್. ಇಂದು ನಮ್ಮ ಇಂಡಿಯನ್ ಲೈಫ್ ಸ್ಟೈಲ್ಗೆ ಬೆಸ್ಟ್ ಕುಕ್ಕಿಂಗ್ ಆಯಿಲ್ ಇಂದ ಪನಲಿ ದಾಪಂಡ ಇಂದಟಿ ಝೀರೋ ಕೊಲೆಸ್ಟ್ರಾಲ್ ಅಂಚನೆ ಒಂಜುವಳೆ ನಮ್ಮ ಹೈ ಕೊಲೆಸ್ಟ್ರಾಲ್ ಇತ್ತುಂಡಲ್ಲ ಇಂದು ಕಡಿಮೆ ಮನ್ಪುಂಡು ನಮ್ಮ ಫುಡ್ ಟೇಸ್ಟ್ ಒವ್ವೇ ಒಂಜಿ ರೀತಿಡ್ ಚೇಂಜ್ ಆಪುಜಿ. ವೆರಿ ಲೈಟ್ ಫ್ಲೇವರ್ ಇಪ್ಪುಂಡು ಇಂದೆ ನಮಕ್ ಫ್ರೈ ಮನ್ಪೆರ್ಲ ಯೂಸ್ ಮಲ್ಪುಲಿ. ಡಿಸನೋದಕ್ಕೆಲ್ಲ ಆಲಿವ್ ಆಯಿಲ್ ಅತ್ತಂದೆ ಡಿಸನೋದಕ್ಕೆಲ್ಲ ಪಾಸ್ತೆಲ್ಲ ಉಂಡು. ಇದು ಮಾತಾ ಪಾಸ್ತಾರ್ದೆಲ್ಲ ಬೆಸ್ಟ್ ಪಾಸ್ತಾ ಅಂದೆ ಪನುಲಿ ದಾಪಂಡ ಇಂದಟ್ಟು ಒವ್ವೇ ಒಂಜಿ ಮೈದಾ ಯೂಸ್ ಮಲ್ಪಂದ 100% ಗೋಧಿನ ಯೂಸ್ ಮಲ್ತದ ಪಾಸ್ತಾ ಮಲ್ತದೇರು ದಟ್ ಒವ್ವೇ ಒಂಜಿ ರೀತಿದ ಆರ್ಟಿಫಿಷಿಯಲ್ ಕಲರ್ ಆ್ಯಡ್ ಆತಜಿ ಇಂದೆಟ್ಲ ಝೀರೋ ಕೊಲೆಸ್ಟ್ರಾಲ್ 100% ವೆಜಿಟೇರಿಯನ್. ಇಂದತ್ತ ಮಾತೆತ್ತಲ ಲಿಂಕನ್ನು ಡಿಸ್ಕ್ರಿಪ್ಷನ್ ಬಾಕ್ಸ್ ಪಾಡುವೆ ಚೆಕ್ ಮನ್ಪಲೆ. ನಮ್ಮೊಂಡತೆ ಇನಿ 1.5 kg ದಾತ ಟೈಸನ್ ಕೋರಿ ಕನಪದ ಒಂದು ಫುಲ್ಲು ಮಾಸ ನೆಪ್ಪುನಿ 1.5 kg ನೆಟ್ಟು ಮಾಸ ಉಂಡುಂದೆಟ್ ಈ 1.5 kg ಟೈಸನ್ ಕೋರಿಗೆ ದಾದ ಮಾತ ಮಸಾಲೆ ಮಾತ ಬೋಡು ಪನ್ಪುನೇನಿ ಯಾನಿತ ನಿಕ್ಲಿಗೆ ತೋಪದು ಕೊರ್ಪೆ. ನಮಕ್ ಕೋರಿದ ಕಜಪು ಖಾರ ಅಂದ ಮಸ್ತ್ ಇಷ್ಟ ಅವಕ್ಕೋಸ್ಕರ ಉಂಡತೆ ಇಂದೆಟ್ ಒಂಜಿ ಉದ್ದದ 15 ಉದ್ದ ಮುಂಚಿಂಡು ಅಂಚೆನೆ ಒಂಜಿ 6-7 ಕುದ್ಯ ಮುಂಚಿಂಡು ರಡ್ಡೆನ ಮಿಕ್ಸ್ ಮಲ್ತು ನಮ್ಮ ಪಾಡೊಂದುಲ್ಲ ಅಂಚೆನೆ ಎನ್ನ ಪುಂಡಿ ಉಂಡತೆ ಇಂದೆಟ್ 1 ಪುಂಡಿದಾತ್ ಕೊತ್ತಂಬರಿ ಅಂಚನೆ 1 ಸ್ಪೂನ್ ದಾತ ಜೀರಿಗೆ 1/4 ಸ್ಪೂನ್ ದಾತ ಮೆಂತೆ 1/2 ಸ್ಪೂನ್ ದಾತ ಸಾಸಿವೆ ಅಂಚನೆ ಕೋರಿಗೆ ಪುಳಿ ಚೂರಾಯಿ ನಿರ್ದವರ 1 ಬಿತ್ತದಾತ ಪುಳಿ ಪೊಕ್ಕ ಮಂಜಲ್ ಈತ್ ಮಾತ ನಮಕಿತ್ತ ಕಡೆಯರ ಬೋಡು ಇಂದೇ ತೊಟ್ಟಿಗೆ ನನಲ ಬೇತ ಕಡೆಯರುಂಡ ಅವೆದಾದ ಪಂಡದಿ ಅನ್ನಿಕ್ಲಿಗೆ ತೋಪಾವೆ. ನಾವಿಲ್ಲಿ ಬುಲ್ತೊಂದುಂಡು ಅಂತಲ್ಲ ಒಂಚೂರು ಶೇ ಇಂದೆಟುಂಡತೆ ರಡ್ಡು ಕಂಡೆದಾತ್ ನೀರುಳ್ಳಿ ಮೂರ್ದೀತೆ ಅಂಚನೆ 1 ಸ್ಪೂನ್ ದಾತ್ ಎಡ್ಡ ಮುಂಚಿಲುಂಡು ಇಂದೇನು ನಮ್ಮ ಎಣ್ಣೆಡು ಪಾರ್ದು ಫ್ರೈ ಮಲ್ಪೋಡು ಅವೆಡ್ದು ಬೊಕ್ಕ ಯಾನ್ ಇತ್ತೆ ಕಡೆ ನಿಕ್ಲೆ ಮಸಾಲೆ ತೊಚ್ಪಾಯತೆ ಪುಳಿ ಮುಂಚಿದಾರೆ ಕಡೆನಾಗ ಅವೆ ತೊಟ್ಟಿಗೆ ನೆನ್ನ ಪಾರ್ದು ಕಡಿಯುಡು ಅವು ನಿಕ್ಲಿಗೆ ಅಂತ ತೋಪಾವೆ. ಯಾನುಂಡತೆ ನಮ್ಮ ವ್ಲಾಗ್ ಸ್ಟಾರ್ಟ್ ಮನ್ಪರ ದುಂಬು ಅಂದೆಕ್ ಕೋರಿದ ಕಚ್ಪುಗ ದಾದ ಮತ್ತು ಐಟಮ್ ಬೋರ್ಡ್ ಪನ್ಪುನೇನಿ ನಾನು ದುಂಬೆ ಮತ್ತು ರೆಡಿ ಮಲ್ತಿದ್ದೆ ತಪ್ಪಂಡ ವ್ಲಾಗ್ದೊಟ್ಟಿಗೆ ಕೂಡ ರೆಡಿ ಮಲ್ಪೆರ ಪೋಂಡು ಅವು ಮಸ್ತ್ ನಮ್ಮ ಒಂದು ಕಜಿಪೆಡಿಲೆ ಆಪುಂಡು ವ್ಲಾಗ್ಲ ಮಸ್ತ್ ಲೆಂತ್ ಪೋಪುಂಡು ಪಂಡದು ಪೂರ ಫಸ್ಟಿಗೆ ರೆಡಿ ಮಲ್ತಿದ್ದೆ ಅಂಚಾದ ನಿಕ್ಲೆಗೆ ಫಸ್ಟಿಗೆ ಅಂತ ದಾದ ಮತ್ತು ಐಟಮ್ಸ್ ಬೋರ್ಡ್ ಪನ್ಪುನೇನಿ ಅಂತ ತೋಚ್ಪದ ಕೊರ್ನಿ ಗೊತ್ತಾಂಡೆ ಇದ್ದಪಂಡ ಹೊರ ನಿಕ್ಲೆಗೆ ಪಂಡ ಐಟಮ್ಸ್ ಬೊಕ್ಕ ಇಂಕ ಡೈರೆಕ್ಟ್ ಕಜಿ ಮಲ್ಪೆರನೆ ಕುಲ್ಲೊಲಿ ಅದ ಐಕ್. ಸೊ ಇತ್ತೆ ಯಾನೊಂಜಿ ಐಟಮ್ ತೋಪಾವೆ ಇದು ನಮ್ಮ ಚಿಕನ್ ಸುಕ್ಕಾಗ ಮೇಯ್ನ್ ಬೋಡಿತ್ತಿನ ಇಂಗ್ರೀಡಿಯೆಂಟ್ಸ್ ಇಂದೇ ಪನುಲಿ ಮಾತಲ್ಲ ಮೇಯ್ನೇ ಬಟ್ ಮಸ್ತ್ ನಮ್ಮ ಚಿಕನ್ ಸುಕ್ಕ ಪಂದು ಪುದರ್ ಬರ್ರೆ ಇಂದುವೇ ಒಂಜಿ ಇಂಗ್ರೀಡಿಯೆಂಟ್ಸ್ ಇಂದ ಪನಲಿ. ಸೊ ಅವು ಯಾನಿಕ್ಲಿಗಿತ್ತ ಡೀಟೇಲ್ಡ್ ಆದ ತೋಚ್ಪಾದ ಪನ್ಪೆ ದಾದ ಪಂದು ನಮ್ಮ ಚಿಕನ್ ಸುಕ್ಕ ಗುಂಡದೆ ಮೇಯ್ನ್ ಆದ ಲಾಸ್ಟ್ಗೆ ಬೋಡಿತಿನ ಐಟಮ್ ದಾದ ಪಂಡ ತಾರೈ ಯಾನೀನಿ ಒಂಜಿ ತಾರೈದೆ ತೊಂದೆ 1.5 kg ಸುಕ್ಕಾಗ ಅಂಚೆನೆ ಇಂದೆಟ್ಟುಂಡತೆ ದಾದ ಮಾತೊಂಡು ಪಂಡ ತಾರೈ ಉಂಡು ಅಂಚನೆ ಇದಕ್ಕೆ ಬೇವ್ರ ಪಾರ್ದೆ ಬೇವ್ರ ಮಸ್ತ್ ಪಾಡ್ಲೆ ಅವು ಟೇಸ್ಟ್ ಬರ್ಪುನ್ ಮಸ್ತ್ ಅಂಚನೆ 1 ಕಂಡೆದಾತ ಬೆಳ್ಳುಳ್ಳಿ ಪಾರ್ದೆ ಬೊಕ್ಕ ಮಂಜಲ್ದ ಪೊಡಿ ಇಂದೇನು ಮಾತ ಒಂಜಿ ಬನಲೆಗ್ ಪಾರ್ದು ಸಾರಿ ಪರ ಪನ್ನೆಟ ಫ್ರೈ ಮಲ್ಪೊಡು ಗೊತ್ತಾಂಡೆ ಫ್ರೈ ಮಲ್ತದ ನಮ್ಮ ಬೇತಿನಿದ್ದೆತ್ತದೀಕ ಅವು ಬೊಕ್ಕ ಏನು ಪನ್ಪೆ ದಾದ ಮತ ಮಲ್ಪೊಡು ಪಂಡಿದ್ದು ಫಸ್ಟಿಗೆ ನಿಕ್ಲಿಗಿದ್ದ ದಾದ ಮತ್ತು ಐಟಮ್ ಬೋರ್ಡ್ ಮಾಡಿದೆ ಅಂತ ತೋಪಾಯತೆ
ನಮ್ಮ ಅಡಿಗೆ ಸ್ಟಾರ್ಟ್ ಮಲ್ಪಗ ಬಲೆ ಮಾತಿರಲ್ಲ ಇನಿ ಚಿಕನ್ ಸುಕ್ಕ ಸಿಂಪಲ್ ಆದಿ ಎಂಚ ಮಲ್ಪನ್ ಪನ್ಪನೇನು ಈ ವ್ಲಾಗ್ ನಮ್ಮ ತೂಕ ಎಕಡೆ ಅನ್ನಿಕ್ಲೆಗ್ ನೀರುಳ್ಳಿ ಬೊಕ್ಕ ಎಡ್ಡೆ ಮುಂಚಿ ತೋಚ್ಪಾಯತೆ ಇಂದೆ ನಮ್ಮ ಫಸ್ಟ್ ಇತ್ತ ಫ್ರೈ ಮಲ್ತದ ಈಗ ನಮ್ಮಂಡತೆ ಇತ್ತ ಫಸ್ಟ್ ಕೋರಿನ ಬೇಯರೆದೀಕ ಯಾನ್ ಡಿಸಾನೋ ಬ್ರಾಂಡ್ ಆಲಿವ್ ಆಯಿಲ್ ಯೂಸ್ ಮಲ್ತೊಂದುಲ್ಲ ಎಣ್ಣೆ ಕಾಯಿನಗೊಂಡತೆ ಮೂಜಿ ಕಂಡೆದಾತ ಟೊಮೆಟೊ ಅಂಚನೆ 4 ಕಂಡೆದಾತ ನೀರುಳ್ಳಿ ಬೊಕ್ಕ ಒಂಚೂರು ಶುಂಠಿ ಅಂಚನೆ 2 ಕಾಯಿ ಮುಂಚಿ ಈತೇನ್ ಮಾತ ನಮ್ಮ ಪಾಡ್ದು ಫ್ರೈ ಮಲ್ಪೋಡು ಐದು ಬೊಕ್ಕ ನಮ್ಮಂತ ಬೇವ್ರ ಪಾಡ್ಗ ಇಕಡೆ ಮಾತ ಪಾಡ್ದ ನಮ್ಮ ಅಂಡೆ ಚೂರು ಪಾಡ್ಗ ಆಯ್ತು ದಂಟನ್ನ ಪಾಡ್ಲೆ ಪರಿಮಳ ಬರ್ಕೊಂಡು ಇತ್ತಂಡೈತೊಂದು ಮಸಾಲ ಮತ್ತ ಫ್ರೈ ಆನಾಗ ನಮ್ಮ 1.5 kg ಟೈಸನ್ ಕೋರಿ ಕ್ಲೀನ್ ಮಲ್ದಿದ್ದತೆ ಅವೇನಿತ್ತ ಪಾಡ್ಗ ಒಂಜರ ಸ್ಪೂನ್ ದಾತ್ ಮಂಜಲ್ದ ಪೊಡಿ ಪಾಡೊಂದುಲ್ಲ ರುಚಿಗೆ ಬೋಡಾಯಿನಾತ್ ಉಪ್ಪು ಪಾಡ್ಗ ಇತ್ತ ಕೋರಿ ಬೆಯ್ಯರ ತಕ್ಕ ಪಾಡ್ಗ ಬೊಕ್ಕ ನಮ್ಮ ತೂದು ಪಾಡ್ಗ ಯಾನಿತ್ತ ಒಂಜಿ ಪುಂಡಿ ದಾತ್ ಪಾಡೊಂದುಲ್ಲ ಕಲ್ಲುಪ್ಪು ಯೂಸ್ ಮಲ್ತೊಂದುಲ್ಲ ನಮ್ಮ ಇನಿ ಅವಕ್ಕೆ ತುಪ್ಪ ಪಾಡ್ಗ ಅವು ಕೋರಿಗೆ ಮಾತ ಹೋಯ್ತು ಒಂದು ಎಡ್ಡ ಟೇಸ್ಟ್ ಕೊಡ್ಪುನ್ ನಮ್ಮಂಡತೆ ಪುಳಿ ಮುಂಚಿದಾರೆ ಪೂ ಮಾತ ಕಡೆದು ರೆಡಿ ಆಂಡ್ ನಿಕ್ಲೆಗ್ ತೂವೋಲಿ ನೇ ಉದ್ದ ಮುಂಚಿ ಪಾಡ್ದು ನೆರ್ದವರ ಮಸ್ತ್ ರೆಡ್ ಕಲರ್ ಬೈದುಂಡು ಯಾನ್ ಪುಳಿ ಮುಂಚಿ ದಾರೆ ನಿಕ್ಲೆಗ್ ತೋಪಾಯತೆ ಅಂಚೆನಿಂದೆ ತಾರಾಯಿ ದಾರೆ ಪುಲ ಮುಲ್ ರೆಡಿ ಆತುಂಡು ದೆನ್ ಮಸ್ತ್ ಗ್ರೈಂಡ್ ಮನ್ಪರೆ ಇಜ್ಜಿ ಜಸ್ಟ್ ಒಂಜಿ 2 ಸುತ್ತು ತಿರ್ಗಂಡ ಯಾರು ಅಂದೆ ನಿಕ್ಲೆಗ್ ವಿಡಿಯೋ ಮಲ್ಪರೆ ಕಾಯ್ಜಿ ಅಮ್ಮ ಯಾನ್ ಪೋನಕ ಕಡೆದು ಮಾತ ಅರೆಪು ದೆತ್ತದ ಆತುಂಡು ಸೊ ಒಂದೇ ಒಂದು ಮಾತ ರೆಡಿ ಆಂಡ್ ನಮ್ಮತ್ತ ಕೋರಿ ಬೈಯೊಂದುಂಡು ನಮ್ಮ ಕೋರಿ ಬೈದಾಯ ಬಕ್ಕ ಅರೆಪು ಮಾತ ಪಾಡ್ಗ ಟೈಸನ್ ಕೋರಿ ಉಂಡತೆ ಬೆಯ್ಯರೆ ಮಸ್ತ್ ಪೊರ್ತುದೆ ತೊಂಡು ಅಂಚ ನಮ್ಮ ಟೈಸನ್ ಕೋರಿ ಬೇಯ್ದು ಮಾತಾಡು ಇತ್ತ ನಮ್ಮ ಪುಳಿ ಮುಂಚಿ ಪಂಡ ಬನ್ನಂಜಲ್ದ ಅರೆಪುನು ನಮ್ಮ ಇತ್ತ ಕೋರಿಗೆ ಪಾಡ್ಗ ಅಪಗ ಕೋರಿಲ ಅರೆಪುಲ ಒಟ್ಟಿಗೆ ಬೇಯ್ಪುಂಡು ಚಿಕನ್ ಸುಕ್ಕ ಮಲ್ಪುನಗೊಂಡತೆ ನಮ್ಮ ಕೈಲ್ದ ಕಡೆ ಬರ್ಪುಂಡತೆ ಇಂದೇನೆ ಯೂಸ್ ಮಲ್ಪೋಡು ದಾಯ್ ಪಂಡ ಅರೆಪು ಪಾಡ್ನೆಟ್ಟ ಇಂದೇನೆ ಯೂಸ್ ಮಲ್ಪೋಡಿಗೆ ಇಜಿಂದ ನಮ್ಮ ಚಮಚ ಮಾತ ಪಾಡುಂಡತೆ ಕೋರಿ ಮಾತ ನಮ್ಮ ಇಂಚ ಮಗುಪುನ ಮಾತ ಕಲಡುಂಡುಗೆ ಐಕಂದೆ ಒಂದು ಕೈಲ್ದ ಕಡೆನೆ ಯೂಸ್ ಮಲ್ಪೋಡು ನಮ್ಮತ್ತೆ ಅರೆಪು ಮಾತ ನನ್ನ ಸರಿ ಕೊದ್ದ್ಯಾಡುಂದು ಪುಳಿ ಮುಂಚಿದ ಅರೆಪು ಫೈನಲ್ ಕೋರಿ ಸುಕ್ಕದ ನಮ್ಮ ಇದು ಮಸಾಲೆ ಪಾಡೊಂದುಲ್ಲ ಒಂದು ತಾರೈ ದಾರೆಪು ಇತ್ತ ನಮ್ಮ ಪಾಡ್ಗ ಲಾಸ್ಟ್ ಉಂಡತೆ ನಮ್ಮ ಒಂಜಿ ಅರ್ಧ ದಾತ್ ಲಿಂಬೆ ಪುಂಟುಗ ಟೇಸ್ಟ್ ಶೋಕ್ ಬರ್ಪುನ್ ಇನಿ ನಮ್ಮ ಮಲ್ತಿನ ಟೈಸನ್ ಕೋರಿದ ಸುಕ್ಕ ಎಂಚಾತನ್ ಬಂದವರ ತೂಕ ಟೇಸ್ಟ್ ಅಂತೂ ಮಸ್ತ್ ಶೋಕ್ ಬೈದಲು ಬೆಜೆ ಬೆಚ್ಚೊಂಡೈತೆ ಅಂಚ ಚೂರು ಪಾತ್ರೆ ಬಂಗ ಒಂದುಂಡು ಬೊಕ ಲಾಸ್ಟ್ ಕೊತ್ತಂಬರಿ ಸೊಪ್ಪು ಪಾಡೋಡು ಬಟ್ ನಮ್ಮೆಲ್ಲ ಇತ್ತಿಜಿ ಮುಗಿದಿಚ್ಚನ್ ಕಂದಿನ ಸೊ ಇನಿ
ನಮಕ್ ದಾಲ್ ಸಾರು ಬೊಕ್ಕ ತೈಸನ್ ಕೊಡ್ದು ಸುಕ್ಕ ಬೆಸ್ಟ್ ಕಾಂಬಿನೇಷನ್ಸ್ ಅಂದೆ ಪನೊಲಿ ನಮ್ಮ ತುಳುನಾಡದ ಪ್ರತಿಯೊಂದು ಇಲ್ಲಡ್ಲ ಈ ಒಂಜಿ ಕಾಂಬಿನೇಷನ್ ಇತ್ತಂಡ ಆನಿದೊಂಜಿ ದಿನನೇ ಬಾರಿ ಶೋಕದ ದಿನ ಅಂದೆ ಪನೊಲಿ. ಸೊ ನನ್ನ ನಮ್ಮ ಉನ್ಪುನಿ ನಿಗಲ ಟ್ರೈ ಮನ್ಪುಲಿ ಈ ರೆಸಿಪಿನ ಸಿಂಪಲ್ ಆದುಂಡು ಏರಿಗ್ಲ ಬ್ಯಾಚುಲರ್ಸ್ ನಕ್ಲಿಗೆ ಏರಿಗ್ಲ ಒಂಜಿ ಅಡಿಗೆ ಗೊತ್ತಿಜಿಂಡ ನಮ್ಮ ಚಾನೆಲ್ ತೂದಿ ಇಂಚಿನ ಸಿಂಪಲ್ ಅನ್ನ ರೆಸಿಪೀಸ್ ಮಾತ ಕಲ್ಪಲೆ ಪನೊಂದು ಇಂಥ ಬ್ಲಾಗ್ ನಮ್ಮ ಮುಗಿತೊಂದಿಲ್ಲ ಇಷ್ಟ ಆದಿತ್ತನ ಲೈಕ್ ಮನ್ಪಲೆ ಅಂಚನೆ ರೆಸಿಪೀಸ್ ನಿಕ್ಲ ಟ್ರೈ ಮನ್ಪಲೆ ಪನೊಂದು ವಿಡಿಯೋ ದಿನಕ್ಕೆ ಮಾತ್ರ ಸೊಲ್ಮೇಲು ಥ್ಯಾಂಕ್ ಯು.